Hello Hello guys, guys. Welcome to Ganesh blogs and cooking channel. ಇನಿ ಎಂಕ್ಲ ತೀರ್ಥಹಳ್ಳಿ ಪಿದಾಡ್ದ, ತೀರ್ಥಹಳ್ಳಿಡ್ ಬೆಜ್ಜವಳ್ಳಿಗೆ ಪಿದಾಡ್ದ. ಎಂಕ್ಲ ಫ್ರೆಂಡ್ನ ಇಲ್ಲ ಪೋಂದಲ್ಲ, ಅವಳು ಪೋದು ಸುತ್ತಾಡ್ಗ ಅಲ್ಲ ಇಲ್ಲದಲ್ಪ ದಾದಾದ ಮಲ್ಪುರ ಪುಂತುಕ. ಒಂಜಿ ಲಾಸ್ಟ್ ಒಂಜಿ ವಿಡಿಯೋ ತಗೋ. ಇತ್ತೆ ಇಂಚ ಲೈಕ್ ಮಾಂದಲ ಪಂಡ ನೆಕ್ಲ ಸೊ ಎಂಕ್ಲ ಲೈಕ್ ಕೊರಡು. ಉಡುಪಿಡ್ದು ಪಿದಾಡ್ದ ಪೋಯಿ ಸೀದಾ ತೀರ್ಥಹಳ್ಳಿ ಪೋದು, ಅಲ್ತದ್ದು ಬೆಜ್ಜವಳ್ಳಿ ಪೋಯಿ, ಅಲ್ಲಿ ಪೋದು ಒಂದಿನ ಸ್ಟೇ ಆದ ರಿಟರ್ನ್ ಬರ್ಕ. ಪೋಯ್ ಬಲೆ. ನಮಸ್ಕಾರ, ನಮಸ್ಕಾರ ದೇವರು, ನಮಸ್ಕಾರ. ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪ ಚಾನಲ್ಗೆ, ಮಿಸ್ ಮಲ್ಪಚ್ಚಿ. ಬಲೆ ಪೋಯ್ ಗೋಯ್ Thirthahalli. Going to Thirthahalli, okay. Yes. Tata. ಹೌದು. Bye bye, see ya and stay safe ಪೂರಕ್ಲ ಎಂಕ್ಲ. ಲೈಕ್ ಮಲ್ಪುರ ಒಂಜಿ ಮರ ಪೋಜಿಲ್ಲೆ. ಗೀರೇಸ್ ಗ್ರೇವಿ ಕಬಾಬ್. ಗಿರೇಶ್ ಕಬಾಬ್ ಇವರು ಬಡ ಒಂದಿತ್ತನು ಐಕ್ ಉಂತಾಯ. ಮಣಿಪಾಲ್ ಒನಸ್ ಮಲ್ತದ್ದು ಡೈರೆಕ್ಟ್ ಕೂಡ ಓಪಿನೆ. ಈಗ ತೀರ್ಥಹಳ್ಳಿ ಪಿದಾಡ್ನ, ಗೀರೇಶ್ ಬೊಕ್ಕ ಕಬಾಬ್ ತಿನ್ನೊಂದಿಲ್ಲ. ಮಣಿಪಾಲ್ ಬೋಪ್ನ ರೋಡ್ ಲಾಯ್ಕೊಂಡು ತಿನ್ಬರು. ತೀರ್ಥಹಳ್ಳಿ ಬೋದು ತಿಕ್ಕುವ ಅಡೆಮಟ. ಗ್ರೇವಿ ಲೈಕ್ ಆಗ್ತದೆ, ಒಂಚೂರು ಖಾರ ಉಂಟು, ಒಂಚೂರು ಗ್ರೇವಿ ಖಾರ ಉಂಟು. ಸುಖ ಬಡ ಒಂದು ಜೋರು ತಿನ್ಕ ರಪ್ಪ ತಿಂದು. ಅದ್ಭುತ, ಅದ್ಭುತ. ಹೋಟೆಲ್ ಶಾಂತಿ ದರ್ಬಾರ್ ಬಂದು ಮಣಿಪಾಲ್ ಗೋಪನ ರೋಡ್ ಲಾಯ್ಕೊಂಡು ಮಸ್ತ್ ಮಲ್ತೈಸೆ ಕಡೆಗೆ ಗೇರೇಜ್ ಪಕ್ಕ ಕಬಾಬ್ ಲಾಯ್ಕೊಂಡು ಬಿಡಲ್ವಾ ಹೋದ ತೀರ್ಥಹಳ್ಳಿ ಮೀಟಪ್ಪ. ಓಕೆ, ಟಾಟಾ, ಬಾಯ್ ಬಾಯ್. ಓಕೆ, ನಾನು ಪೋಪ ಸೀದಾ ಪೋದು ತೀರ್ಥಹಳ್ಳಿ ಪೋಂದಿಲ್ಲ. ನಾನು ನೆಕ್ಸ್ಟ್ ಸ್ಟಾಪ್ ಆಗುಂಬೆ ಟಾಪ್ ಮಿತ್ತು ಪೋದು, ಅಲ್ಲ ಸ್ಟಾಪ್ ಬರ್ಪ ಅರಡು ಬೊಕ್ಕ ಸೀದಾ ತೀರ್ಥಹಳ್ಳಿಗೆ ಸೀದಾ ಬರೇ ಪೋಯ್. ಬನ್ನಿ ಬನ್ನಿ. ಹಲೋ. ಹಲೋ ಗೈಸ್, ಈ ಎಂಕ್ಲ ತೀರ್ಥಹಳ್ಳಿ ಬೊಕ್ಕ ಶಿವಮೊಗ್ಗ. ತೀರ್ಥಹಳ್ಳಿ. ಸಾಗರ, ಜೋಗ ಫಾಲ್ಸ್. ತೀರ್ಥಹಳ್ಳಿ ಮುಟ್ಟಿಜ್ಜ. ಎಂಟ್ರೆನ್ಸ್ ಒಂದೇ ಟೋಲ್ ಲೈನ್. ಮುಲ್ತುಡ್ದು ನಲ್ಲ 15 ಕಿಲೋಮೀಟರ್ ದೂರ ಉಂಡು ಪತ್ ತೀರ್ಥಹಳ್ಳಿಗೆ. ತೀರ್ಥಹಳ್ಳಿ ಪೋದು ಕೂಡ ಅಲ್ತರದ್ದು ಬೆಜ್ಜವಳ್ಳಿಗೆ ಪೋಡು. ಬೈಕ್ ಕೊಲ್ದು ಕೊಲ್ದು ಸಾಕಾದ ಗೊತ್ತುಂಡು. ಸೊ ರೈಡ್ ಮಸ್ತ್ ಸ್ಲ್ಯಾಕ್ ಅಂಡ್ ಬನ್ನಾಗ. ಸೊ ನಲ್ಲ 15 ಕಿಲೋಮೀಟರ್ ಒಯ್ದುಂಡು ತೀರ್ಥಹಳ್ಳಿಗೆ. ಅಲ್ತರದ್ದು ಕೂಡ ಪೋರ ಉಂಡು. ಬರೇ ಮುಲ್ತುಡ್ದು ಪೋಯ್ ಮೂಲಂಜಿ. ಎಲ್ಲ ಪೋರೆ ನನ್ನ ಪೋದ ಅಲ್ತರ ಅಡೆ ಫೋನ್ ನಾನು ಏತ್ ಗಂಟೆ ಆಪನು. ಭವಾನಿ ಗೊತ್ತು. ಇಡ ಬತ್ತೆಂಕ್ಲು ಒಂಜಿ ನಂಬರ್ಗೆ ಬ್ರೇಕ್ ಕೊರ್ನಿ ಮೂತುಡ್ದು ದಿವಸ. ಪಡ್ಕೆ ಪಡ್ಕೆ ಮೆಂಬರ್ ಎಂಕ್ಲು ಬ್ರೇಕ್ ಕೊಡ್ತದೆ ನಿಕ್ಲೆಗೋಸ್ಕರ. ದಯಪಂಡ ಎಂಕ್ಲ ಅವ್ಲು ಭಾರಿ ಇಂಪಾರ್ಟೆಂಟ್ ಮೀಟಿಂಗ್ ಮಣ್ಣ. ಟಾಟಾ, ಬೈ ಬೈ, ಸಿಯಾ. ಬರೇ ಪೋಯ್ ಸೀದಾ ತೀರ್ಥಹಳ್ಳಿ ಪೋಯ್, ಅಲ್ತರದ್ದು ಬೊಕ್ಕ ಬೆಜ್ಜವಳ್ಳಿ ಪೋದು ತಿಕ್ಕ. ಬೈಕ್ ರೈಡಿಂಗ್ ಸಖತ್ತಾದುಂಡು. ಬಲೆ ಪೋಯ್. ಗಾಯ್ಸ್, ತೀರ್ಥಹಳ್ಳಿ ಬೇಡ. ತೀರ್ಥಹಳ್ಳಿ ಬರ್ತದೆ ಒಂಜಿ ಕಾಫಿ ಬರ್ ಪಾವ್ ಭಾಜಿ ತಿನ್ನೋದಿಲ್ಲ ಮತ್ತು ದಿವಸ ಬೆಜ್ಜವಳ್ಳಿ ಬಪ್ಪ ಹೋದು. ಫ್ರೆಂಡ್ ಫ್ರೆಂಡ್ ಇಲ್ಲ ಹೋದು ಪಕ್ಕ ತಿಕ್ಕುವ. ಪಾವ್ ಭಾಜಿ ಸೂಪರ್ ಉಂಟು, ಅದ್ಭುತ ಉಂಟು. ಪೋದ ಅಲ್ತರ್ದ ಒಂಜಿ ವಿಡಿಯೋ ಮಲ್ತದ್ದು. ನಿಗ್ಲ ಮುಲ್ಪರ್ದು ಸುಮಾರು ದೂರ ನಾನು. ಕೂಡ ಅಡೆ ಹೋದು ಗೊತ್ತಿನಂತ. ಒಂದು ಕಡೆ ತಗಲ್ ಗ್ರೂಪನ್ನ. ಎಲ್ಲ ಗಾಯ್ಸ್, ಪಿದ ಹಿಡ್ದ ವ್ಯೂ ತುಲೆ ಹೆಜ್ಜೆ ತೋಜಿನ ಕತ್ತಲೆಗ. ಅಲ್ಲ ಗೈಸ್, ಇಂಗ್ಲೀಷ್ ರೂಮಿಗೆ ಬತ್ತ ರೂಮ್ ಪಡ ನಾಡೆ ಪೋನತ ರೂಮ್ ಪೂರ ತೋರಿ ಪರ್ವೇಜಿ ಹಾಕೊಂಡು ದಿವಸ ಬತ್ತನ ಅದೇ ಅಲ್ಲ. ಅಲ್ಲ, ಅದು ಅಪ್ಪ ಮುಲ್ಲೆ ಅಣ್ಣಪ್ಪೆ ಅಲ್ಲ ಲವ್ ಜೈದೆ ಅಲ್ಲ ಅವಲಲ್ಲೇ ಕೆಲಸನ ಮುಲ್ಲೆ. ಓಕೆ. ಚೂರು ಎಡಿಟಿಂಗ್ ಬೇಲೆ ಮಲ್ಪುಗ. ಹಾಂ, ಅಡೆ ಮುಟ್ಟ. ಎಡಿಟಿಂಗ್ ಮಲ್ತದ ಕೆಲವು ಮತ್ತು ಪೋಸ್ಟರ್ ಮತ್ತು ಎಡಿಟಿಂಗ್ ಮಲ್ಪರಂಡು ಬಕ್ಕ. ಎಲ್ಲ ಕಾಂಡೆ ಕೂಡ. ಕುವೆಂಪಿನ ಇಲ್ಲದ ಅಡಿಗೆ. ಬಡ ಒಂದು ರಡ್ಡು ಉಂಡ್ರ ಪೋರ ಉಂಡು ಸೇಫ್ ಉಂಡು. ಇಸ ಚೂರು ಫ್ರೆಶ್ ಅಪ್ ಅಪ್ಪ, ಜಸ್ಟ್ ಇಸ ಬತ್ತನಾತೆ ಅರೆ. ಓಕೆ, ಟಾಟಾ, ಬಾಯ್ ಬಾಯ್, ಸಿಯಾ, ನಮಸ್ತೆ. ವಿಡಿಯೋ ಕಂಟಿನ್ಯೂ ಮಾಡ್ಕೊಂಡು. ಓಕೆ, ಟಾಟಾ, ಬಾಯ್ ಬಾಯ್. ಒಡೆಗ. ತೂನಾಗ ಗೊತ್ತಾಗ್ಬಿಟ್ಟು ನಿಕ್ಲ ಅಲ್ಲ. ಮೊದಲೇ ಮೂರು ಜನ ಎಲ್ಲ ಒಂದೇ ಕಾಲ ಅಂಗಿ ಬಾಡ ಒಂದ ಡ್ರ್ಯಾಗನ್ ಆಯೋಲ್ಲಿ. ಡ್ರ್ಯಾಗನ್. ಸೊ ಎಂಕ್ಲ ಒಂಜಿ ಕಿನ್ಯ ಒಂಜಿ ಏನ ಏನ ಐತೆ, ಕಿನ್ಯ ಒಂಜಿ ಟ್ರಾವೆಲ್ ಮಲ್ತೊಂಬೈದ ಬಕ್ಕ ನಲ್ಲ ಎರಡು ಮಂಜಿ ಬೇಲೆ ಉಂಡು. ಅದಕ್ಕೋಸ್ಕರ ಬೈದ್ ಕಡೆ ಬೈದ್ ಅಂತ ಎಂಕ್ಲೆ ಎಲ್ಲ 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 ಒಂಚೂರು ಬೇಲೆ ಉಂಡು. ಬೇಲೆ ಬೋರಂಡು ಇಲ್ಲ ಇಲ್ಲ ಇಲ್ಲ, ಮನ್ನ ಒಂದೇ ಪೂರ ಅದಕ್ಕೋಸ್ಕರ ಆ ಥರ ಎಡ ಮುಟ್ಟ ಬತ್ತ ಐಸ ತೀರ್ಥಹಳ್ಳಿ ಬೈದ. ಎಂಕ್ಲ ಫ್ರೆಂಡ್ ಇಲ್ಲ ಪೋದ್ ಬತ್ತ ಅಂಚನೆ ಕೆಲವು ದಿನ ಆಯ್ತು ನಡೆ ಪೋಂದೆ ಇಡ ಬತ್ ಇಡ ಮುಟ್ಟ ಬತ್ತ ಬಕ್ಕ ಇಲ್ಲ ಪೂಜನೆ ಬೇಜಾರಾಗ್ಬೋದು. ಅದಕ್ಕೆ ಪೋದು ಬತ್ತ ಅಕ್ಲ ಇಲ್ಲಾಡ್ಲ ಅಕ್ಲ ಕುಲ್ಲರೆ ಪಂಡೆ ಎಂಕ್ಲೆ ಕುಲ್ಲಿಜ ಮಸ್ತ್ ಎಂಕ್ಲೆ ಪಂಡ ಮೂಲ ಒಂಚೂರು ಬೇಲೆ ಇತ್ತು. ಅದಕ್ಕೋಸ್ಕರ ಎಂಕ್ಲು ಸೀದಾ ಬತ್ತ ಕೂಡ ಎಂಕ್ಲೆ ಕಾಂಡೆ ಮುತ್ತೂರು ಪೋರ ಲೇಟ್ ಆಪ್ನು ಅಲ್ತದ ಬತ್ತನ ಕೂಡ ಲೇಟ್ ಆಪ್ನು. ಅದಕ್ಕೋಸ್ಕರ ತೀರ್ಥಹಳ್ಳಿಗೆ ಬೈದ ಸಿಟಿಗೆ. ಸೊ ನನ್ನ ಕಾಲೇಜಿನ ಅಂತೂ ಎಡಿಟಿಂಗ್ ಮಲ್ಪನ ಬಕ್ಕೊಂತೆ ಗೇಮ್ ಗೊಬ್ಬರ ಉಂಡು, ಫ್ರೀ ಫೈರ್ ಗೊಬ್ಬರ ಬಕ್ಕ. ಗೇಮಿಂಗ್ ಚಾನಲ್ ಉಂಡ ಇಲ್ಲ. ವಿನಯನ ಗೇಮಿಂಗ್ ಚಾನಲ್ ಉಂಡು ಫ್ರೀ ಫೈರ್ದ. ಸಪೋರ್ಟ್. ಅವು ಈ ವಿಡಿಯೋ ಏನು ಲಿಂಕ್ ಮಾಡಿದಿಪ್ಪೆ ಏನ ಯೂಟ್ಯೂಬ್ ಚಾನಲ್ದ. ಸಬ್ಸ್ಕ್ರೈಬ್ ಮಲ್ತು ಜನ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ ಬಕ್ಕ. ಓಕೆ ದಾಲಾಜಿ ಇಂಚನ ಎಂಕ್ಲ ಸಪೋರ್ಟ್ ಎಂಕ್ಲ ಮಿತ್ತಿತ್ತನ ನಲ್ಲ ಚೂರು ಇದ್ರ ಪೋಪ ಅಂದೇನ ನಮ್ಮ ಮನಸ್ಸು ಒಂತೆ ಆತೆ ಬೇಜಾರು. ನೀವು ಒಂಚೂರು ಪ್ರೀತಿ ಜಾಸ್ತಿ ತೋಜಾಣ ಇಲ್ಲ ಒಂಚೂರು ನಲ್ಲ ಚಾನಲ್ ಜಾಸ್ತಿ ಖುಷಿ. ಚಾನಲ್ ವ್ಯೂಸ್ ಪೋಂದುಂಡು 10,000 ಮುಟ್ಟ ಅಂಡ ಸಬ್ಸ್ಕ್ರೈಬ್ ಆವೊಂದಿಜ್ಜಿ. Subscribe ಮಲ್ಪಲೆ. ಮಲ್ಪಲೆ. ಆಯ್ನಾತ್ ಬೇಗ 1,000 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆವಡು. ತೂಯಿನಾಕ್ಲಿ ಪೂರ ಸಬ್ಸ್ಕ್ರೈಬ್ ಮಲ್ಪರ ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ, ಟಾಟಾ, ಬಾಯ್ ಬಾಯ್, ಸಿಯಾ. ಇಂಗ್ಲೀಷ್ ಬೊಕ್ಕ ತಿಕ್ಕುವ. ಒಂತೆ ಗೇಮ್ ಹೋಗ್ಬೋದು, ಎಡಿಟಿಂಗ್ ಮಲ್ತದ್ದು ಒಂದು ಬಕ್ಕ ಕರೆಕ್ಟ್ ಒಂದು ಎರಡು ಎರಡು ಮರೆ ಸೇ ಗಂಟೆ ಆತಂದ್ರೆ. ಗಂಟೆ 7:28. 2 ಗಂಟೆಗೆ ಒನಸು ಬೋಪ. ಹಲೋ ಗೈಸ್, ಸಾಯಂಕಾಲ ಬೈದ ಅವನ ಬರ್ತಾ ಬಡಾವಣೆ ವಿಡಿಯೋ ಎಡಿಟಿಂಗ್ ಪೂರ ಹಾಕೊಂಡು ಸಣ್ಣ ಬಿರಿಯಾನಿ ಬಿರಿಯಾನಿ ತಿಂದ್ರೆ ಬೈದ ಬಡ ಒಂದು ತೀರ್ಥಹಳ್ಳಿ. ಬಿರಿಯಾನಿ ಮಾತ್ರ ಸೈಕ್ ಆಗುಂಟು, ಏಕ್ದಮ್ ಮಸ್ತಿ ಉಂಟು. ನಮ್ಮ ಬಾಳೆಹಣ್ಣು ಬಿರಿಯಾನಿ ತಿನ್ಲಕ್ಕ ಅವನ ಸೂಪರ್ ಅದು ಬಿರಿಯಾನಿ ಮಾತ್ರ. ಬಿರಿಯಾನಿ ಗ್ರೇವಿ, ದಾಲ್, ಸಲಾಡ್ ಅಲ್ಲ. ನೆಕ್ಸ್ಟ್ ಚಿಕನ್ ಪೆಪ್ಪರ್ ಬರ್ರ ಉಂಟು ಪಕ್ಕ ಕೂಡ. ನೆಕ್ಸ್ಟ್ ಪರೋಟ ಬಿಸಿ ಬರ್ರ ಉಂಟು. ನೆಕ್ಸ್ಟ್ ಬಂದರೆ ಬಿರಿಯಾನಿ ಮಾತ್ರ ಏಕ್ದಮ್ ಮಸ್ತ್ ಉಂಟು, ತೂನಾಗನೇ ಗೊತ್ತಾ. ಇಲ್ಲ, ಇನ್ನೊಂದು ಐಟಮ್ ಬರೀ ಉಂಟು ಬತ್ತಿ ಬೊಕ್ಕ ಬಂದೆ. ಗ್ರೇವಿಗೆ ಏನು ಕಾಂಬಿನೇಷನ್! ಚಿಕನ್ ಪೆಪ್ಪರ್ ಬತ್ತಂಡೆ. ಬ್ಯಾಕ್. ಅಲಮೂಲೆನ ತಟ್ಟೆಗೆ ಬಾಡೊಂದೆ ತೋಡು ತಿನ್ನುವಂತೆ. ಚಿಕನ್ ಪೆಪ್ಪರ್ ಬೈತದು ಅಂಚನೆ ಮೂರು. ರಡ್ಡು ರಡ್ಡು ಪೀಸ್ ಕಬಾಬು. ಗ್ರೇವಿ, ದಾಲ್, ಸಲಾಡ್, ಬೆಚ್ಚ ಬೆಚ್ಚ ಚಿಕನ್ ಪೆಪ್ಪರ್. ಬಿರಿಯಾನಿ ಮಾತ್ರ ನಂಬರ್ ಒನ್ ಎಕ್ದಮ್. ಮದ್ಮೇದಿಲ್ಲ ಬಿರಿಯಾನಿ ತಿನ್ನಲಾಗ. ಹಲೋ ಗೈಸ್, ಎಂಗ್ಲ ವನಸು ಪೋಯ್ತಾ ವನಸ್ ಜಬರ್ದಸ್ತ್ ವನಸ್ ಆಂಡ್ ಬಕ್ಕ. ಗೇಮಿಂಗ್ ಗೇಮಿಂಗ್ ಗೊಬ್ಬರ ಎಸೆ ಎಡಿಟ್ ಮಲ್ತೊಂದುಲ್ಲೆ. ಎಂಕ್ಲ ವಿಡಿಯೋ ಅಂತ ಎಡಿಟ್ ಮಲ್ಪರುಂಡು. ಸೊ ವಿಡಿಯೋ ಮೂಲೆ end ಮಲ್ಪುಗ. ಆಡೆಗೆ ಪೋಲ್ಬಲ್ಲೆ ಎವಡೆ ಪಂಡ ಬಿರಿಯಾನಿ ಪಾಯಿಂಟ್ ಅದು ಬಿರಿಯಾನಿ ಪಾಯಿಂಟ್ ಅದು ಬೊಕ್ಕ. ಬಿರಿಯಾನಿ ಜಂಕ್ಷನ್. ಬಿರಿಯಾನಿ ಜಂಕ್ಷನ್ ಬೊಕ್ಕ ಬಿರಿಯಾನಿ ಪಾಯಿಂಟ್ ಜಂಕ್ಷನ್. ಬರ್ದಿತ್ತು. ಬಿರಿಯಾನಿ ಜಂಕ್ಷನ್ ಲಾ ಸೇಮ್ ಇತ್ತು. ತೀರ್ಥಹಳ್ಳಿ ಬತ್ತನ ಅವರ ಟ್ರೈ ಮಾಡ್ಲೆ ಲಾಯ್ಕ್ ಇತ್ತು ಐಟು. Actually biryani ಮಾತ್ರ ಮಸ್ತ್ ಇತ್ತು. ತೀರ್ಥಹಳ್ಳಿ ಮಟನ್ ಮಟನ್ ಫೇಮಸ್ ಅಣೆಗ್ಲೆ. ಮಟನ್ night ಇಜ್ಜಂಡಿಗೆ ಬಂದಾಗ. ಖಾಲಿ ಆತಂದ ಅಥವಾ ಇಜ್ಜಂಡ್ ಬಂದಿರಿ. ಚಿಕನ್ ಬಿರಿಯಾನಿ ಬೊಕ್ಕ ಏನ ಮತ್ತೆ ಕೆಲವು ತಿಂದ. Pepper So, chicken chicken pepper. Pepper ಮತ್ತೆ ಇಲ್ಲ. ಚೂರು ಆತು ಉಪ್ಪು ಚೂರು ಉಂಡಾದು ಅದಾಯ್ತು ಪೆಪ್ಪರ್. ತಿನ್ನೆ ಬಡ ಗೊತ್ತಾಯ್ತು. ఇంకా ಇತ್ತಲ್ಲ ಒಂದು ಕಬಾಬ್ ಎಣ್ಣೆ ಇದ್ದಿತ್ತಲ್ಲ ಕಬಾಬ್ ಎಣ್ಣೆ. ಸೊ ಅಂತ ಬರ್ತು ಏನ ಗಂಟೆ ಆರ್ಜಿನಲ್ಲ ಎರಡು ಗಂಟೆ ಎರಡು ಮಾರಿದ ಆತನ ಒಂಜಿ 10 ಗಂಟೆ ಪತ್ತೊಂಜೆ ಪತ್ತು ಪತ್ತರ ಮುಟ್ಟ ಒಂಜಿ ಗೇಮ್ ಗೊಬ್ಬ ಫ್ರೀ ಫೈರ್ ಗೊಬ್ಬರ ಉಂಡು. ಸೊ ಅಂಚನ ವಿನಯನ ಚಾನಲ್ ಉಂಡು, ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಲಿಂಕ್. ಆಯನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಈ ವಿಡಿಯೋಗ್ಲ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಸೊ ವಿಡಿಯೋ ನಮ್ಮಲ್ಲಿ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಅದರ ಟಾಟಾ, bye, Siya. Okay, bye bye. Bye bye, good night. Stay safe and okay guys. Bye bye. Bye bye.